ತುಳು ಸಿನಿರಂಗ ರಂಗಭೂಮಿದ ಕಲಾವಿದರಿನ ತಂತ್ರಜ್ಞರಿನ ಪರಿಚಯ ಮಲ್ಪನಚಿತ್ನ ಪೊರ್ಲುದ ಕಾರ್ಯಕ್ರಮ ಸಿನಿಕುಟ್ಲಗ ಸ್ವಾಗತ ಯಾನ ಪವಿತ್ರ ಪೂಜಾರಿ ನಮ್ಮ ತುಳು ಚಿತ್ರರಂಗಡು ಪಜ್ಜಿದಿ ಒಂದಿಪ್ಪುನಚಿತ್ನ ಒಂಜಿ ಪೊರ್ಲುದ ಗೊಂಬೆ ಅಂಚನೆ ಮೆರ ಬಗ್ಗೆ ಗೊತ್ತಿಪ್ಪು ಒಂಜಿ ಖಾಸಗಿ ವಾಹಿನಿಡ್ ನೆಡ್ದುಂಬು ನಿರೂಪಕಿ ಆದಿತ್ಯರು ಇತ್ತೆ ನಮ್ಮ ಸಿನಿರಂಗ ಪಂಡ ತುಳು ಸಿನಿಮಾ ರಂಗಡು ಒಂಜೊಂಜಿ ಪಜ್ಜಿದಿ ಒಂದು ದುಂಬು ದುಂಬು ಪೋಂದುಲರು ಆರು ನಮ್ಮ ಶೀತಲ್ ನಾಯಕ್ ಎಸರೆನ್ ದುಂಬು ನಮ್ಮ ಕಾರ್ಯಕ್ರಮಕ್ಕೆ ವೆಲ್ಕಮ್ ಮಲ್ಪುಗ ಹಾಯ್ ಶೀತಲ್ ಎಂಚಲಾರಿ ಸೂಪರ್ ಇರು ಯಾಲ ಸೂಪರ್ ಅದಲ್ಲೇ ಓಕೆ ಇತ್ತೆ ಸುಮಾರು ಫಿಲ್ಮ್ ಮತ್ತೊಂದು ತುಳು ಇಂಡಸ್ಟ್ರಿ ಸುರುಕಾದ ಬತ್ತಿ ನೀರು ದಬಕ್ ದಬ ಐಸ ಮೂವಿದ ಮೂಲಕ ಎಸ್ ಆ ಸಿನಿಮಾದಕ್ಕ ಇರ ಸಿನಿ ಕೆರಿಯರ್ ಸ್ಟಾರ್ಟ್ ಆಪುಡು ಎಂಕ್ಲೆ ಗೊತ್ತುಂಡು ಐಡ್ದುಂಬು ನಿರೂಪಕಿ ಆದಿತ್ತರಲ್ಲ ಎಂಕ್ಲೆ ಗೊತ್ತುಂಡು ಸುರುಕಾದ ಇರ ಸಿನಿ ಕೆರಿಯರ್ಗೆ ಎಂಚೇರಿಗೆ ಚಾನ್ಸ್ ತಿಕ್ಕಂಡು ಫಸ್ಟ್ ದೈಜು ವರ್ಲ್ಡ್ ಆಂಕರಿಂಗ್ ಮಲ್ತೊಂತ ಅವ್ಯಾನ್ ಡಿಗ್ರಿ ಮಲ್ತೊಂದು ಪುನಗ ಸೆಕೆಂಡ್ ಇಯರ್ ಬಿಕಾಮ್ ಕಲ್ತೊಂದಿತ್ತ ಅಪ್ಪಗ ಸೆಕೆಂಡ್ ಇಯರ್ ಸ್ಟಾರ್ಟ್ ಆಯ್ನತ್ತೆ ಆ ಟೈಮ್ಗೆ ದೈಜು ವರ್ಲ್ಡ್ ಆಂಕರಿಂಗ್ ಮಲ್ಪೆರ ಶುರು ಮಲ್ತೆ ಆಂಕರಿಂಗ್ ಮಲ್ತೊಂದು ಅಂಚನೆ ಒಂಜಿ ಚಾನ್ಸ್ ತಿಕ್ಕಂಡು ಓ ದಬಕ್ ದಬ ಐಸಗ್ ಅಂಚಲ್ ಎತ್ತೇರು ಪೋರಿ ಪಾತೆರ್ಯೆ ಪೊಕ ಸಿಲೆಕ್ಟ್ ಆಂಡೈಕ್ ಪಂಡೇರು ಮಲ್ಪುವಾರ ಪಂದ್ ಓಕೆ ಪಂಡೆ ಅಂಚ ಕಲ್ತೊಂದಿತ್ತೆ ಆತ ಸೊ ಕಲ್ತೊಂದು ಪುನಗ ಮಲ್ಲೆ ಇಜ್ಜಿ ಒಂಜಿ ಪ್ಯಾಷನ್ ಲೆಕ್ಕ ಆಂಡು ಪಂದು ಓಕೆ ಪಂಡೆ ಮಲ್ತೆ ಅಪ್ಪಗ ಇಂಕ ಆತ ಆಕ್ಟಿಂಗ್ ಬಗ್ಗೆ ಮಸ್ತ್ ಗೊತ್ತಿಜ್ಜಾಂಡು ಪ್ರಕಾಶ್ ಪಾಂಡೇಶ್ವರ್ ಸರ್ ಎಂಕಲ್ ನಾ ಪ್ರೊಡ್ಯೂಸರ್ ಅಂಡ್ ಡೈರೆಕ್ಟರ್ ಆರ್ ಮಸ್ತ್ ಹೆಲ್ಪ್ ಮಲ್ದೇರ್ ಮಸ್ತ್ ಪಂಡ ಆರ್ ಎಂಕ್ ಒಂಜಿ ಮೇನ್ ಬೇಸಿಕ್ಸ್ ಪಂದ್ ಕಲ್ಪಾಯಿನೇ ಆರ್ ಒಂಜಿ ಫಿಲ್ಮ್ ಎಂಚ ಆಕ್ಟ್ ಮಲ್ಪೊಡು ಕಣ್ಣೆಂಚ ದಿವೊಡು ಒಂಜಿ ರಿಯಾಕ್ಷನ್ ಎಂಚ ಕೊರಡು ಪ್ರತಿಯೊಂಜಿ ಏನಾರ ಇಂಕ ಕಲ್ಪದ್ ಕೊರ್ತೇರಿ ಸೊ ಆ ಮ್ಯಾಟೆಡ್ ಇಂಕ ಆಕ್ಟಿಂಗ್ ದ ಗುರು ಪಂದ್ ಪ್ರಕಾಶ್ ಪಾಂಡೇಶ್ವರ್ ಸರ್ ಪನ್ಪೆ ಸೊ ಮೇನ್ ಅದು ಆರೇನ ನಂಚ ಇಂಟ್ರೊಡ್ಯೂಸ್ ಮಲ್ತೀನಿ ಐತ ತುಂಬಿ ಅನ್ನ ಸಿಸ್ಲಿಂಗ್ ಐಸ್ ಡ್ಯಾನ್ಸ್ ಸ್ಟುಡಿಯೋಡು ಡ್ಯಾನ್ಸರ್ ಆದಿತ್ತೆ ಶುಭಕಿರಣ್ ಮಣಿ ಸರ್ನ ಸ್ಟೂಡೆಂಟ್ ಸೊ ಇಂಕ ಡ್ಯಾನ್ಸ್ ಪಂದ್ ಕಲ್ಪೈನಾರು ಒಂಜಿ ಫಿಲ್ಮ್ಗೆ ಪಂಡಿ ಬೊಕ ಡ್ಯಾನ್ಸ್ ಬೋರ್ಡ್ ಹಾಕೊಂಡು ಸೊ ಆತಿಂಕ ಡ್ಯಾನ್ಸ್ ದ ಬಗ್ಗೆ ಮಸ್ತ್ ಗೊತ್ತಿಜ್ಜಾಂಡ್ ಇಂಕ ಒಂಜಿ ಮೇನ್ ಡ್ಯಾನ್ಸ್ ಪಂದ್ ಕಲ್ಪೈನಿ ಶುಭಕಿರಣ್ ಮಣಿ ಸರ್ ಸೊ ಅರೆಗ್ಲ ಒಂಜಿ ಥ್ಯಾಂಕ್ ಯು ಬನೋಡಿ ದಯಪಂಡ ಇಂಕೊಂಜಿ ಈ ಕೆರಿಯರ್ ಎದುರು ಬರೋಡಾಂಡ್ ಒಂಜಿ ಡ್ಯಾನ್ಸ್ ಒಂಜಿ ಮೇನ್ ಇಂಪಾರ್ಟೆಂಟ್ ಥಿಂಗ್ ಆದಿತ್ತಂಡ ಅದಕ್ಕೋಸ್ಕರ ಅವ್ರು ಮಸ್ತ್ ಕಲ್ಪದೇರು ಅಂಚೆನ್ನ ಕೆರಿಯರ್ ಸ್ಟಾರ್ಟ್ ಆಂಡ್ ಆಕ್ಟಿಂಗ್ ಇರ್ನ ಡ್ರೀಮ್ ಅತ್ತೊಂದು ಕೇಂದಿತ್ತ ಎಂಕುಲು ಫಿಲ್ಮ್ ಪೋಪ್ನ ಆತ ಡ್ರೀಮೇ ಇಜ್ಜಾಂಡ್ ಆಂಡಲ ಒಂಜಿ ಫಿಲ್ಮ್ ಕೆರಿಯರ್ ಬತ್ತಾರೆ ಎಂಚ ಮನಸ್ಸಾಂಡ್ ಫಿಲ್ಮ್ ಇಂಡಸ್ಟ್ರಿ ಬರೋಡು ಬಂದು ಆಕ್ಚುಲಿ ಎಂಕ್ ಸತ್ಯ ಇರ್ ಪಂಡ್ ಲೆಕ್ಕನೆ ಡ್ರೀಮ್ಸ್ ಬಂದ್ ಇಜ್ಜಾಂಡ್ ಫಿಲ್ಮ್ ಪೋಡು ಅಂಚ ಎಂಕ್ ಕಲ್ಪನೆ ಹುಷಾರಿತ್ತಿನ ಅಲ್ಲಿ ಸೊ ಎಂಕ್ ಸ್ಟಡೀಸ್ ಪೋಡು ಅಂಡ್ ಜಾಬ್ ಎಡ್ಡೆ ಜಾಬ್ ತಿಕ್ಕೋಡು ಅಂಚ ಮಾತಾಡ್ ಲೆಕ್ಕನೆ ಏನಲ್ಲ ಒಂಜಿ ಸ್ಮಾಲ್ ಡ್ರೀಮ್ಸ್ ಆತೆ ಎಂಚ ಫಿಲ್ಮ್ ಇಂಡಸ್ಟ್ರಿ ಪೋಪೆ ಆಂಕರಿಂಗ್ ಮಲ್ಪ ಮತ್ತೆ ಡ್ರೀಮ್ಸೇ ಇಜ್ಜಾಂಡ್ ಆಂಕರಿಂಗ್ ಪಂಡ ಕಲ್ತೊಂದಿತ್ತೆ ಅಪ್ಪಗ ಆ ಮಲ್ಲೇಜ್ ಮಾತಾರೆಲ್ಲ ತೂದು ಅಪರ್ಚುನಿಟಿ ಇತ್ತು ಮಲ್ಪುಗ ಅದಾದ ಉಂಡು ಕಾಲೇಜ್ ಅತ್ತ ಓಕೆ ಪನ್ಪೋಯ್ ಬೊಕ ಫಿಲ್ಮ್ ತಿಕ್ಕನಾಗ ಆತೆಂಕ್ ಪಂಡ ಮಲ್ಪೋಡ ಬೊಟ್ ಚಾನ್ಸ್ ಇತ್ತಂಡ್ ಬಟ್ ಮನೆ ಪೇರೆಂಟ್ಸ್ ನಕ್ಲೆಗ್ ಮಸ್ತ್ ಇಂಟ್ರೆಸ್ಟ್ ಇತ್ತಂಡ್ ಪೇರೆಂಟ್ಸ್ ಅವಡೆನ ಫ್ಯಾಮಿಲೀಸ್ ಅವಡ್ ಮಸ್ತ್ ಮಲ್ಪ್ಲೆ ಬಂದ್ ಸೊ ಅಕ್ಲೆಗೋಸ್ಕರ ಮಲ್ತೆ ಬೊಕ್ಕ ಮಲ್ತೊಂದ್ ಅಂಚನೆ ಶೀತಲ್ ಇರ್ನ ಒಂಜಿ ಮೂವಿದ ಬಗ್ಗೆ ಅಂಚನೆ ಕೆರಿಯರ್ ದ ಬಗ್ಗೆ ಪಾತರುತ್ತಾ ಒಂಜಿ ಟೈಮ್ ನಮ್ಮ ಇರ್ ಆಕ್ಟ್ ಮಲ್ದಿನ ಅಂಚನೆ ಒಂಜಿ ಸೀನ್ ತೂದು ಬತ್ತಜಿಂಡ ಎಡ್ಡಾಪಜಿ ಎಸ್ ದಬಕ್ ದಬ ಐಸ ಸಿನಿಮಾಡು ನವೀನ್ ಡಿ ಪಡೀಲ್ ಸರ್ ನೊಟ್ಟಿಗೆ ಆಕ್ಟ್ ಮಲ್ದರು ಒಂಜಿ ಮಸ್ತ್ ಜನ ಪಂಡ ಮಲಮಲ ದಿಗ್ಗಜರು ತಿಕ್ಕಿನ ಚಿನ್ನ ಸಿನಿಮಾ ಅವು ಫಸ್ಟ್ ಸಿನಿಮಾಡೆ ಅಕ್ಲೆ ತಿಕ್ಕಿನ ಎಂಚಾಡಿರಗ ಒಂಜಿ ಆ ಮೂವಿ ಒಂಜಿ ಓಕೆ ವೆಲ್ ನೆತ್ತ ಬಗ್ಗೆ ಎಂಕ್ ಪನೋಡು ದಾಯ ಪಂಡ ಮಸ್ತ್ ಜನ ಕೇಂಡೇರು ಈ ತೆಲಿಯ ಏಜ್ ಪಂಡ ನಿಕ್ಕದಾಯ ಮಾತಿರ್ಲಕ್ಕ ಹೀರೋಸ್ ತಿಕ್ಕುಜ ನವೀನ್ ಸರ್ ನೊಟ್ಟುಗು ಯಾಕ್ ಮಂದಿನತ್ತ ಪಂದ್ ಎಸ್ ಹೀರೋಸ್ ತಿಕ್ಕುವೇರು ಮಾತೆರ್ಲ ತಿಕ್ಕುವೇರು ದಾಯ ಪಂಡ ಹೊಸ ಹೀರೋಸ್ ತಿಕ್ಕುನು ಮಲ್ಲ ವಿಷಯ ತಂಡ ಅಕ್ಕಲೊಂಜಿ ಆತ್ ಫೀಲ್ಡ್ ಒಂಜಿ ಆತ್ ಎಕ್ಸ್ಪೀರಿಯನ್ಸ್ ಇತ್ತಿನ ಅಕ್ಕಲು ಅಕ್ಕಲಿಗೆ ಪೇರಪಾದಿ ಅನ್ ಆಕ್ಟ್ ಮಲ್ದೆ ಪನ್ರೆ ಎಂಕ್ ಮಸ್ತ್ ಪ್ರೌಡ್ ಫೀಲ್ ಆಪುಂಡು ದಾಯ ಪಂಡ ಏರೆಗ್ಲ ಅಪರ್ಚುನಿಟಿ ತಿಕ್ಕುಜ್ಜಿ ಮಾತೆರೆಗ್ಲ ನಾರ್ಮಲ್ ಹೀರೋಸ್ ನೋಟಿಗೆ ಆಕ್ಟ್ ಮನ್ಪುನ ಆತ ಅಪರ್ಚುನಿಟಿ ಮಾತೆರೆಗ್ಲ ತಿಕ್ಕೊಂಡು ಬಟ್ ಅಂಚಿನ ಒಂಜಿ ಮೇನ್ ಎಂಚ ಪನ್ಪುನ ಅಕ್ಕಲ್ ಇಜ್ಜಂದ ನಮ್ಮ ತುಳು ಫಿಲ್ಮ್ ಇಂಡಸ್ಟ್ರಿ ನಡಪುಜ್ಜಿ ಅಂಚಿನ ಒಂಜಿ ಸಿಚುವೇಶನ್ ಉಪ್ಪುನಾಗ ಆರ್ನೊಟ್ಟಿಗೆ ಆಕ್ಟ್ ಮಂತೆ ಪನ್ರೆ ಎಂಕ್ ಮಸ್ತ್ ಪ್ರೌಡ್ ಫೀಲ್ ಆಪುಂಡು ಬೊಕ ಅಲ್ಪ ನವೀನ್ ಸರ್ ಇತ್ತೇರು ದೇವದಾಸ್ ಕಾಪಿಕಾಡ್ ಸರ್ ಇತ್ತೇರು ಅರವಿಂದ್ ಬೋಲಾರ್ ಸರ್ ಇತ್ತೇರು ಮಸ್ತ್ ಜನ ಇತ್ತೇರು ಭೋಜರಾಜ್ ಸರ್ ಇತ್ತೇರು ಸೊ ಅಕ್ಕಲ್ ನೋಟು ಅಕ್ಕಲ್ ಮಾತ ಎಕ್ಸ್ಪೀರಿಯನ್ಸ್ ಯಾನ್ ಉರ್ತಿ ಅಪ್ಪಗ ನ್ಯೂ ಎಂಟ್ರಿ ಲೆಕ್ಕ ಅಲ್ಪ ಆ ಫುಲ್ ಫಿಲ್ಮ್ ಸೆಟ್ ಯಾನ್ ಉರ್ತಿ ಪೊಸತ್ ಒಗ ಮಾತೆಲ್ಲ ಎಕ್ಸ್ಪೀರಿಯನ್ಸ್ ಇತ್ತಿನ ಅಕ್ಕಲ್ ಸೊ ಸ್ಟಾರ್ಟಿಂಗ್ ಮಸ್ತ್ ಪೋಡಿಗೆ ಲೆಕ್ಕ ಒಂದಿತ್ತಂಡು ವಾಟ್ ಇನ್ ಕೇಸ್ ನ ಇನ್ನ ಆಕ್ಟಿಂಗ್ ಚೂರ್ ತಪ್ಪಂಡ ದಲಾಂಡ ದಾದ ಪನ್ನುವೇರು ಎಂಚಿನ ಪನ್ನುವೇರು ಎಂಚ ಚೂರ್ ಪೋಡಿಗೆ ಲೆಕ್ಕ ಐತೆ ಅಂಚನೆ ಪ್ರಕಾಶ್ ಪಾಂಡೇಶ್ವರ್ ಸರ್ ಮಾತಾರೆಲ್ಲ ಗೊತ್ತುಂಡು ಅವ್ರು ಮಸ್ತ್ ಸ್ಟ್ರಿಕ್ಟ್ ಆಕ್ಟಿಂಗ್ ಮ್ಯಾಟರ್ ಬಂದಾಗ ಅವ್ರಿಗೆ ಎಂಚ ಬೋಡು ಅಂಚನೆ ಆವಡು ಸೊ ಆ ಮ್ಯಾಟರ್ ಉಪ್ಪನಾಗ ಚೂರ್ ಮಸ್ತ್ ಪೋಡಿಗೆಲ್ಲ ನರ್ವಸ್ನೆಸ್ ಇತ್ತಂಡು ಬಟ್ ನವೀನ್ ಸರ್ ಅವಡು ಮಾತೆಲ್ಲ ದೇವದಾಸ್ ಕಾಪಿಕಾಡ್ ಸರ್ ಅವಡು ಅರವಿಂದ್ ಸರ್ ಅವಡು ಭೋಜರಾಜ್ ಸರ್ ಅವಡು
ಮಾತೆಲ್ಲ ಒಂಜಿ ಆಕ್ಟಗ್ಲ ಒಂಜಿ ಜೋಕು ಲೆಕ್ಕ ತೂತಾರೆ ನಾನು ಒಂಜಿ ಇಲ್ಲಿಯ ಬಾಲ ಲೆಕ್ಕ ತೂದು ಪ್ರತಿಯೊಂಜಕ್ಕೆ ಇಂಕ ಪಂದು ಕೊಡ್ತಾರೆ ಇಂಚ ಮಲ್ಪಲೆ ಅಂಚ ಮಲ್ಪಲೆ ಬೊಕ ಏನ್ ಪೊಸತ್ತು ಪಂದ ಇಂಕ ಫೀಲ್ ಆತಿಜ್ ಅಕ್ಕಲ್ನೊಟ್ಟಿಗೆ ಮಿಂಗಲ್ ಮಲ್ತಂದು ಮಸ್ತ್ ಎಡ್ಡೆಡ್ ತೂತಾರೆ ಸೊ ಇಂಕ ಆಕ್ಟಿಂಗ್ ಅವಡ್ ಆ ಒಂಜಿ ಫಿಲ್ಮ್ ಅವಡ್ ಮಸ್ತ್ ಆತ ಒಂಜಿ 26 ಡೇ ಶೆಡ್ಯೂಲ್ ದಾದ್ನ ಎತ್ತೀನಿ ಸೊ ಆತ ಡೇ ಎಲ್ಲ ಇಂಕ ಈಸಿ ಆದೇ ಪೋಂಡು ಎಸ್ ಮಲಮಲ್ಲ ದಿಗ್ಗಜರ್ನೊಟ್ಟಿಗೆ ಆ ಸಿನಿಮಾಡ್ ಆಕ್ಟ್ ಮಲ್ತಾರೆ ಇರಗ ಆಕ್ಟಿಂಗ್ ಪಂಡ ಇರಗ ಆತ ಗೊತ್ತಿಜ್ಜಿ ಪಂಡರೆ ಫಸ್ಟ್ ಡೇ ಆ ಒಂಜಿ ಸಿನಿಮಾದ ಸೆಟ್ಗೆ ಪೋನಾಗ ಇರಗ ಎಂಚ ಎಕ್ಸ್ಪೀರಿಯನ್ಸ್ ಫಸ್ಟ್ ಡೇ ಯಾ ಪಂಡ ಫಸ್ಟ್ ಡೇ ಇಂಕ ಪೋನಾಗ ಕ್ಯಾಮ್ರಾ ಫಿಯರ್ ಒಂಜಿ ಇಜ್ಜಾಂಡ್ ದಾ ಪಂಡ ದೈಜ್ವಲ್ ಹಿಡಿತಿನ ಅಲ್ಲಿ ಕ್ಯಾಮ್ರಾ ಫೇಸ್ ಮಲ್ತೊಂದೆ ಇತ್ತೆ ಸೊ ಕ್ಯಾಮ್ರಾ ಫಿಯರ್ ಪಂದ ಎಂಕ್ ಇಜ್ಜಾಂಡ್ ಸೊ ಆ ಮ್ಯಾಟೆಡ್ ಒಂಚೂರು ಧೈರ್ಯ ಇತ್ತಂಡು ಕ್ಯಾಮ್ರಾ ಎದುರು ಬನ್ನಾಗ ಅಂದಲ್ಲ ಪೋಡಿ ಉಜ್ಜಿ ದಾಲ ಟೆನ್ಷನ್ ಇಜ್ಜಿ ಪಂದ್ ಬೊಕ ಫಸ್ಟ್ ಡೇ ಅನ್ನಾಗ ಮಸ್ತ್ ಜನಲ ಇಜ್ಜಾಂಡ್ ಆ ಶೂಟಿಂಗ್ ಸೆಟ್ ಫಸ್ಟ್ ಡೇ ಮುಹೂರ್ತ ಅಂಡ್ ಆನಿಯೇ ಶೂಟಿಂಗ್ ಸ್ಟಾರ್ಟ್ ಮಲ್ತೇರು ಅಪಗ ಮಸ್ತ್ ಜನ ಪಂದ್ ಇಜ್ಜಾಂಡ್ ಬತ್ತಿನಕಲ್ ಗೆಸ್ಟ್ ಪೋದಿತ್ತೇರು ಒಂಜಿ ವಾಕಿಂಗ್ ಸೀನ್ ಇತ್ತಂಡ್ ಇಂಕ್ ಫಸ್ಟ್ ಜೈಕಿರಣ ಆಫೀಸ್ ಅಲ್ಪ ವಾಕಿಂಗ್ ಮಲ್ತದ ಬರ್ಪುನ ಆ ಸೀನ್ ಸೊ ಅವಾಗ ನಮ್ಮ ಮಾಮ್ಲ ಒಟ್ಟಿಗೆ ಇತ್ತೇರು ಪಂಡ ಫಿಲ್ಮ್ ಇಂಡಸ್ಟ್ರಿ ಓ ಫಿಲ್ಮ್ ಶೂಟಿಂಗ್ ಇತ್ತಂಡೆಲ್ಲ ಮಾಮ್ ಬರ್ಪೇರು ಸೊ ಇಂಕ ಆರೊಂಜು ಕೈತಲ್ಲಿ ಇತ್ತಂಡ ಒಂಚೂರು ಧೈರ್ಯ ಲೆಕ್ಕ ಅಮ್ಮ ಉಲ್ಲೇರು ಪಂದ್ ಬೊಕ್ಕ ಫಸ್ಟ್ ಸೀನ್ಗ್ ಎಂಟ್ರ್ ಆನಾಗ ಚೂರ್ ನರ್ವಸ್ ಅಂಡ್ ಬಕ್ ಪಾತ್ರದಾಲ ಇಜ್ಜಾಂಡ್ ವಾಕ್ ಮಲ್ತಂದ್ ಪೋಯಿರತ್ತ ಸೊ ಓಕೆ ಫೈನ್ ಮಲ್ಪೋಲಿ ಪಂದ್ ಪೋಯೆ ಆತದಲ್ಲ ಪ್ರಾಬ್ಲಮ್ ಪಂದ್ ಆತಿಜಿ ಫಸ್ಟ್ ಡೇ ಬೊಕ್ಕ ಫಸ್ಟ್ ಡೇ ಮಾತನೊಟ್ಟಿಗೆ ಮಿಂಗಲ್ ಆಯ್ ಬೊಕ್ಕ ನೆಕ್ಸ್ಟ್ ಡೇ ಇರ್ದೆಂಕ್ ಆಸ್ ಯೂಶುವಲ್ ಓಕೆ ಬೊಕ್ಕ ನಾರ್ಮಲ್ ಆದ್ ಪೋಯರ್ ಎಂಚ ಒಂಜಿತೆ ಫಸ್ಟ್ ಗಿತೆ ಆಕ್ಟಿಂಗ್ ಗೊತ್ತಿಜಂದೆ ನೆಕ್ಸ್ಟ್ ಫಿಲ್ಮ್ ಇಂಡಸ್ಟ್ರಿ ಡೇ ಆ ಒಂಜಿ ಫಿಲ್ಮ್ ಆಕ್ಟ್ ಮಲ್ಪುಡಾಂಡ ಬೊಕ್ಕ ಲರ್ನ್ ಮಲ್ಪುಡ ಅಪ್ಪುಡು ಎಸ್ ಎಸ್ ಇರ್ ಎಂಚ ಪ್ರಾಕ್ಟೀಸ್ ಮಲ್ತುಂತಾರ ಒಂಜಿ ಸಿನಿಮಾ ಯಾನ್ ಪ್ರಾಕ್ಟೀಸ್ ಅವಡ್ ವರ್ಕ್ಶಾಪ್ ಅವಡ್ ಒಯ್ಕ್ಲ ಪೋತಿನಲ್ಲತ್ ಇನಿ ಮುಟ್ಟ ಊಲ ಪ್ರಾಕ್ಟೀಸ್ ಪಂದ್ ಮಲ್ದಿಚ್ಚಿ ದಬಕ್ ದಬಾಯಿಸ ಫಿಲ್ಮ್ ಮಲ್ತಿ ಬೊಕ್ಕ ಮುಕ್ತ ತುಳು ಫಿಲ್ಮ್ ಅವಾರ್ಡ್ಸ್ ಬೆಸ್ಟ್ ಹೀರೋಯಿನ್ ಅವಾರ್ಡ್ ತಿಕ್ಕೊಂಡು ಯಾನ್ ಎಕ್ಸ್ಪೆಕ್ಟೇ ಮಂದಿ ಜಾಂಡ್ ಅವ್ ತಿಕ್ಕೊಂಡು ಪಂದ್ ಅವಂಡ ಫಸ್ಟ್ ಟೈಮ್ ಯಾನ್ ಪೋತಿನ ಅಲ್ಲ ಫಸ್ಟ್ ಫಿಲ್ಮ್ ಎನ್ನ ಸೊ ಅವಾರ್ಡ್ ತಿಕ್ಕೊಂಡು ಪಂದ್ ಯಾನ್ ಎನ್ನದಿಜ್ಜಿ ತಿಕ್ಕೊಂಡು ಆಯ್ತ ಬೊಕ್ಕ ಒಂಚೂರು ಧೈರ್ಯ ಅಲ್ಲ ಅವತ್ತಂಡು ಓಕೆ ವೆಲ್ ಯಾನ್ ಮಲ್ಪೋಲಿ ಪಂದ್ ಬೊಕ್ಕ ಆಕ್ಟಿಂಗ್ ಯಾನ್ ಪನೋಡಂಡ್ ಆಕ್ಟಿಂಗ್ ಕಲ್ಪೋಡೊಂದಿಜ್ಜಿ ನಮ್ಮ ಡೈಲಿ ದಾದ ಮಲ್ಪುವ ಅವೇ ಆಕ್ಟಿಂಗ್ ಅವೇನೆ ನಮ್ಮ ಕ್ಯಾಮರಾದ ಎದುರು ಮಲ್ಪೋಡಾಪುಂಡು ಒಂಜಿ ಸಿಚುವೇಶನ್ ಕೊರ್ಪೇರು ಐಕೋಸ್ಕರ ಮಲ್ಪೋಡಾಪುಂಡು ಇಜೆಂಡೆಲ್ಲ ನಮ್ಮ ಡೈಲಿ ಎಕ್ಸ್ಪ್ರೆಷನ್ ಕೊರ್ದೆ ಪಾತೆರ್ವ ಇತ್ತೆ ಯಾನ್ ಇರಡ ಪಾತೆರೊಂದು ಉಪ್ಪುನ್ಲ ಇನ್ ಕೇಸ್ ಫಿಲ್ಮ್ಗ್ ಮಲ್ಪೋಡಂಡ ಅವ್ ಆಕ್ಟಿಂಗ್ ಇಜ್ಜಿಂಡ ನಮ್ಮ ನಾರ್ಮಲ್ ಲೈಫ್ ಸೊ ಅಂಚೆ ಯಾನ್ ಥಿಂಕ್ ಮಲ್ತದ ಪೋಯಿನಿ ಸೊ ಐತ ಬೊಕ್ಕ ಮಸ್ತ್ ಆಫರ್ಸ್ ತಿಕ್ಕಂಡು ಇಂಕ್ ಅಪಗ ಏನ್ ಡಿಗ್ರಿ ಕಲ್ತೊಂದಿತ್ತೆ ಸೊ ಇಂಕ್ ಬೊಚ್ಚಿ ಡಿಗ್ರಿ ಆಪುನ್ ಮುಟ್ಟ ಬೊಚ್ಚಿ ಪೋಪುನು ಪಂಡ ಬ್ಯಾಂಗ್ಳೂರ್ ಪೋಡಾಪುನ್ ಕನ್ನಡ ಫಿಲ್ಮ್ ಇಂಡಸ್ಟ್ರಿಗೆ ಪೋಡಾಂಡ ಬ್ಯಾಂಗ್ಳೂರ್ ಪೋಡು ಅಪಗ ಏನ ಡಿಗ್ರಿ ಕಂಪ್ಲೀಟ್ ಆಪುಜಿ ಪಂಡ ಅಲ್ಪನ್ ಉಂತಾವಡ್ ಆಪುಂಡಿತ್ತೇನೆ ಸೊ ಉಂತಾರ ಇಷ್ಟ ಇಜಾನೆ ಇಂಕ್ ಸ್ಟಡೀಸ್ ಎಂಕ್ ದಾದ ಪಂಡಲ್ಲ ಫಸ್ಟ್ ಪ್ರಿಯಾರಿಟಿ ಫಿಲ್ಮ್ ಅವಡ್ ಆಂಕರಿಂಗ್ ಅವಡ ಮಾತೆನ್ನ ಜಸ್ಟ್ ಪ್ಯಾಷನ್ ಲೆಕ್ಕ ಸೈಡ್ ಅಂಚ ಫಸ್ಟ್ ಪ್ರಿಯಾರಿಟಿ ಇಂಕ್ ದಾದ ತಂಡಲ್ಲ ಸ್ಟಡೀಸ್ ಸೊ ಇಂಕ್ ಸ್ಟಡೀಸ್ ಬುಡ್ದು ಒಯ್ಕ್ಲ ಪೋಯರ ಇಂಟ್ರೆಸ್ಟ್ ಇಜಾಂಡ್ ಐಕೋಸ್ಕರ ಯಾನ್ ಚೂರ್ ಡ್ರಾಪ್ ಮಲ್ತೆ ಬೊಕ್ಕ ಏನ ಸ್ಟಡೀಸ್ ಕಂಟಿನ್ಯೂ ಮಲ್ತೀನಿ ಎಸಿತೆ ಒಂಜೆ ಆಂಕರಿಂಗ್ ಫೀಲ್ಡ್ ಇತ್ತಿನಾರಿ ಇರು ಆಂಕರಿಂಗ್ ಫೀಲ್ಡ್ ಪನ್ನ ಒಂತ ಆಕ್ಟಿವ್ ಇಪ್ಪಡಾಪುಂಡು ಎಸಿರ ಸ್ಕೂಲ್ ಲೈಫ್ ಆವಡ್ ಕಾಲೇಜ್ ಲೈಫ್ ಆವಡ್ ಒಯ್ಟಾಂಡಲ್ಲ ಡ್ರಾಮಾ ದಿಪ್ಪತ್ತಂಡ ಇಂಚ ಪುರ ಆಕ್ಟ್ ಮಲ್ತೊಂತಾರ ಇಂಚ ಎಂಚ ಆ ಒಂಜಿ ಲೈಫ್ ಎಂಚತ್ ನೀರ್ನ ಸ್ಕೂಲ್ ಲೈಫ್ ಪನ್ನ ಕೆನರಾ ಸ್ಕೂಲ್ ಕಲ್ತೀನಿ ಕೆನರಾ ಸ್ಕೂಲ್ ಕೆನರಾ ಕಾಲೇಜ್ ಫುಲ್ ಕೆನರಾಡೆ ಕಲ್ತೀನಿ ಸೊ ಸ್ಕೂಲ್ ಯಾನ್ ಜಾಸ್ತಿ ಡ್ಯಾನ್ಸ್ ಪ್ರಿಫರ್ ಮಲ್ತಂತೆ ಓವೇ ಒಂಜಿ ಕಾಲೇಜ್ ಡೇ ಅವಾರ್ಡ್ ಐ ಮೀನ್ ಸ್ಕೂಲ್ ಡೇ ಅವಾರ್ಡ್ ಟಾಲೆಂಟ್ಸ್ ಡೇ ಅವಾರ್ಡ್ ಓ ಪ್ರೋಗ್ರಾಮ್ ಇತ್ತಂಡಲ್ಲ ಯಾನ್ ಡ್ಯಾನ್ಸ್ಗೆ ಫಸ್ಟ್ ಪೋಪುನು ಬೊಕ್ಕ MC ಬಂದು ಒಂದ್ಸರಿ ಮಲ್ದಿತ್ತ 10th ಸ್ಟ್ಯಾಂಡರ್ಡ್ ಯಾನ್ ಬೊಕ್ಕ ಎನ್ನ ಫ್ರೆಂಡ್ ಐಶ್ವರ್ಯ ಬಂದು 2 ಜನ ಸೇರ್ದೆ MC ಮಲ್ತೀನಿ ಒಂಜಿ ತುಳುನಾಡ ತಿಂಪತ್ತೊಂದು ಮಲ್ದಿತ್ತ ಟ್ಯಾಲೆಂಟ್ಸ್ ಡೇಗ್ ಬಟ್ ಅವಾಗ ಇಂಕ ಆತ ತುಳು ಬರೊಂದಿಜ್ಜಂಡಿ ಯಾನ್ ಪಂಡ ಮದರ್ ಟಂಗ್ ಕೊಂಕಣಿ ಅನ್ನ ಬೊಕ್ಕ ಕಲ್ತೀನಿ ಕೆನರಾ ಸ್ಕೂಲ್ ಸೊ ಕೊಂಕಣಿ ಕನ್ನಡ ಇಂಗ್ಲಿಷ್ ಅಂಚನೆ ತುಳು ಪಂದು ಜಾಸ್ತಿ ಜನ ಫ್ರೆಂಡ್ಸ್ ಎಲ್ಲ ಜಾಸ್ತಿ ಕೊಂಕಣಿ ಸಿಗ್ತೀನಿ ಸೊ ಇಂಕ ಮೇನ್ ತುಳು ಪಂದು ಯಾನ್ ಕಲ್ತೀನಿ ತೇಜಶ್ರೀ ಬೊಕ್ಕ ರೂಪ ಬಂದಿತ್ತೇರೆ ನಾಪಗ ಸ್ಕೂಲ್ ಸೊ ಅಕ್ಲನೊಟ್ಟಿಗೂ ಚೂರು ಪಾತ್ರ ಒಂದು ಕಲ್ತಂತೆ ಸೊ ಅಕ್ಲ ಹೆಂಗ್ ಪನ್ನೊಂತೇನೆ ನಿಂಡ ತುಳು ಪಾತ್ರ ಎನ್ನನೆ ತುಳು ಮರೆತು ಕೂಪುಂಡು ಪಂಡ ಅಂಚೆ ತುಳು ಆರ್ಟ್ ತಿಂಕ ಆಕ್ಟಿವ್ ಇಜ್ಜಾಂಡಿ ಅನ್ ಸ್ಟಾರ್ಟಿಂಗ್ ಗಡ್ಲೆ ಬೊಕ್ಕ ಕಲ್ತೀನಿ ಅನ್ ಡಾನ್ಸ್ ಕ್ಲಾಸ್ ಸೇರಿ ಬೊಕ್ಕ ಮಾತಾಡಲ್ಲ ಪಾತ್ರ ಒಂದು ತುಳು ಕಲ್ತೀನಿ ಅಂಚ ಸ್ಕೂಲ್ ಡೇ ಯಾನ್ ಜಾಸ್ತಿ ಪಂಡ ಡ್ಯಾನ್ಸೆ ಐಡ್ದು ಜಾಸ್ತಿ ಯಾನ್ ಪೋತುಜಿ ಸ್ಕೂಲ್ ಅವಾರ್ಡ್ ಕಾಲೇಜ್ ಅವಾರ್ಡ್ ಬೊಕ್ಕ ಯಾನ ದೈಜ್ವಲ್ಡ್ ಅನ್ಎಕ್ಸ್ಪೆಕ್ಟೆಡ್ ಸೇರ್ತೀನಿ ಇಂಕ ಆದ್ನೆಟ್ ಆಂಕರಿಂಗ್ ತೂರ್ಲ ಗೊತ್ತುಜಿ ಲೈವ್ ಶೋಸ್ ಮಲ್ತಲ್ಲ ಗೊತ್ತುಜಿ ಸೊ ಪೋಯೆ ಅಪಗ ಓನಿಲ್ ಸರ್ ಬೊಕ್ಕ ನಿಸಾರ್ ಸರ್ ಬಂದಿತ್ತೇರೆ ಮಸ್ತ್ ಸಪೋರ್ಟ್ ಮಲ್ತೇರು ಎಡ್ಡೆ ಪಂಡ ಇರಡ್ ದಾಪುಂಡು ಮಲ್ಪೋಲಿ ಪಂದ್ ಸೊ ಸ್ಟಾರ್ಟಿಂಗ್ ಚೂರು ಪೋಡ್ಗೆ ಅಂಡ್ ಫಸ್ಟ್ ಡೇ ಕ್ಯಾಮ್ರಾ ಫೇಸ್ ಮಲ್ಪನಾಗ ಪೋಡ್ಗೆ ಅಂಡ್ ಎಂಚ ಪಾತ್ರಡು ದಾದ ಮಲ್ಪೋಡು ಆತೆಂಕ್ ಗೊತ್ತಾ ಒಂದಿಜ್ಜಂಡ್ ಬೊಕ್ಕ ಪಂಡೇರು ಒಂಜಿ 2-3 ಪ್ರೀವಿಯಸ್ ಶೋಸ್ ತೊಪ್ಪಾಯಿರ್ ಪಂಡ ಯಾನ್ ಓ ಶೋ ಮಲ್ತೊಂತೆ ಗುಡ್ ಮಾರ್ನಿಂಗ್ ದೈಜ್ವಲ್ಡ್ ಶೋ ಮಲ್ತೊಂತೆ ಸೊ ಅವೇನ ದುಂಬಿ ಏರ್ ಮಲ್ತೊಂತಾರೆ ಅವೇನ ಒಂಜಿ 2 ಸರಿ ತೊಚ್ಪಾಯಿರ್ ಎಂಕ್ ಸೊ ತೂದು ಓಕೆ ಇಂಚ ಮಲ್ಪೋಲಿ ಪಂದ್ ಒಂಜಿ 2 ದಿನ ಮಿರರ್ದ ಎದುರು ಪ್ರಾಕ್ಟೀಸ್ ಮಲ್ತೆ ಬೊಕ್ಕ
ಓಕೆ ಡೈಲಿ ಬೊಕ್ಕ ಇಂಚಿನ ಪನ್ಪುನ ಅದೇ ರಾಗ ಅದೇ ಹಾಡು ಅಂಚನೆ ಮಲ್ತಿನೇನೆ ಮಲ್ಪುನು ಸೊ ಇಯರ್ಸ್ ಪೋಯಿ ಲೆಕ್ಕ ನೆಂಕವು ಮ್ಯಾಟರ್ ಆತಿಜ್ ಓಕೆ ದುಮ್ಮಣ್ಣಂಚೂರು ಪ್ರಾಕ್ಟೀಸ್ ಮಲ್ತು ಪೋಂತೆ ಬೊಕ್ಕ ಬೊಕ್ಕ ಇತ್ತೆಲ್ಲ ಮಲ್ಪು ಪಂಡ ಡೈರೆಕ್ಟ್ ಪ್ರಾಕ್ಟೀಸ್ ಮಲ್ಪಂದೆ ಕ್ಯಾಮರಾ ಉಂತೊಲಿ ಅಂಚಿನ ಒಂಜಿ ಧೈರ್ಯ ಎಂಕ್ ದೈಜು ವರ್ಲ್ಡ್ ಬರ್ತೀನಿ. ಶೀತಲ್ ದಬಕ್ ತಬ್ಬ ಐಸಾ ಸಿನಿಮಾ ಮಲಮಲ ದಿಗ್ಗಜರೊಟ್ಟಿಗೆ ಆಕ್ಟ್ ಮಾಡ್ತಾರೆ. ಆ ಸಿನಿಮಾಗ ಇರ್ನ ಒಂಜಿ ಫಸ್ಟ್ ಸಿನಿಮಾಗೆ ಪೈರಸಿ ಕಾಟ ಹಾಕೊಂಡು ಎಂಚಾಡಿರೆ ಗಪ್ಪಗ ಮಸ್ತ್ ಬೇಜಾರಾಡಿದ ನಿಜ ಪಂಡ ಪೈರಸಿ ಪನ್ಪುನು ಒಂಜಿ ತುಳು ಫಿಲ್ಮ್ಗ್ ದಾದ ಪನ್ಪುನು ತುಳು ಫಿಲ್ಮ್ ಇಂಡಸ್ಟ್ರಿ ಡೆವಲಪ್ ಆವೊಂದುಂಡು ನಮ್ಮ ತುಳು ಫಿಲ್ಮ್ ಇಂಡಸ್ಟ್ರಿ ದಕ್ಕಲ್ ಮಾತೆರ್ಲ ಕನ್ನಡ ಫಿಲ್ಮ್ ಇಂಡಸ್ಟ್ರಿ ಆವಡು ಹಿಂದಿ ಫಿಲ್ಮ್ ಇಂಡಸ್ಟ್ರಿ ಆವಡು ಅಂಚನೆ ಪೋಡು ಪನ್ನ ಮಸ್ತ್ ಸ್ಟ್ರಗಲ್ ಮಲ್ತೊಂದುಲ್ಲೇರು ಬಟ್ ಒಂಜಿ ತುಳು ಫಿಲ್ಮಿಗ್ ಏರಾಂಡಲ ಕಾಸ್ ಇನ್ವೆಸ್ಟ್ ಮಲ್ತೊಂದುಲ್ಲೇರು ಪಂಡ ಮಸ್ತ್ ಇಂಪಾರ್ಟೆಂಟ್ ಮ್ಯಾಟರ್ ದಾಯ ಪಂಡ ತುಳು ಫಿಲ್ಮ್ ಇಂಡಸ್ಟ್ರಿಗೆ ವೀವರ್ಸ್ ಉಪ್ಪುನು ಜಸ್ಟ್ ಕೋಸ್ಟಲ್ ಏರಿಯಾಸ್ ಮಾತ್ರ ಕೋಸ್ಟಲ್ ಏರಿಯಾಸ್ ಬೋಂಡ ದುಬೈ ಅಂಚೆ ಮತ್ತ ಕೆಲವು ಕಡೆ ಪೋಪುಂಡು ಬಟ್ ಅಲ್ಪ ಪೋಯಿನಾತ್ ಇನ್ಕಮ್ ಆತ್ ಬರ್ಪುಂಡು ಪಂದ ಗ್ಯಾರಂಟಿ ಉಪ್ಪುಜಿ ಬಟ್ ಒಂಜಿ ಕೋಸ್ಟಲ್ ಏರಿಯಾಸ್ ದಕ್ಲೇನ ನಂಬುದು ನಮ್ಮ ಫಿಲ್ಮ್ ಮಲ್ತೊಂದುಪ್ಪ ಸೊ ಎಂಕ್ಲೆಗ್ ಆಕ್ಟರ್ಸ್ ಜಾಸ್ತಿ ಒಂಜಿ ಪ್ರೊಡ್ಯೂಸರ್ ಆತ್ ರಿಸ್ಕ್ ಪಾಡೊಂದುಪ್ಪೇರ ಒಂಜಿ ರಿಸ್ಕ್ ಲೆಕ್ಕ ಇನ್ವೆಸ್ಟ್ ಮಲ್ಪುನು ಸಂಚೆ ಉಪ್ಪುನಾಗ ಒಂಜಿ ಪೈರಸಿ ಆಪುಂಡು ನಮ್ಮ ತುಳು ಫಿಲ್ಮ್ ಇಂಡಸ್ಟ್ರಿಡ್ಲ ಪೈರಸಿ ಪನ್ಪುನ ಒಂಜಿ ಆಪುಂಡು ಪಂದ್ ಏನನಾಗ ಮಸ್ತ್ ಬೇಜಾರಂಡ್ ದಾಯ್ ಪಂಡ ಒಂಜಿ ಕಾಸ್ ಇನ್ವೆಸ್ಟ್ ಮಂತಿನಕ್ಲೆಗ್ ಎಂಚ ಫೀಲ್ ಆವುಡ ವಿತ್ ಪೈರಸಿ ಆಂಡ್ ಪಂಡ ಏರ್ಲ ಅವಡ್ ಮೊಬೈಲ್ ಡೆ ಉಂಡು ಪನ್ನಾಗ ಏರ್ ಥಿಯೇಟರ್ ಪೋದು ತೂಪೇರು ಬೊಚ್ಚಿ ಅಂಚ ಥಿಂಕ್ ಮಲ್ಪೇರು ಏರ್ಲ ಇಜ್ಜಿ ಅಕ್ಲಿನ ಮಿಸ್ಟೇಕ್ ಪಂದ್ ಪಂಡ್ರೆ ಆಪುಜಿ ದಾಯ್ ಪಂಡ ಪೈರಸಿ ಆತಂಡ ಅಕ್ಲಿಗ್ ಆಲ್ರೆಡಿ ಮೊಬೈಲ್ ಬೈದುಂಡು ಬಟ್ ಅಕಲ್ಲ ಒಂಜಿ ಥಿಂಕ್ ಮಲ್ಪೋಡಿತ್ತಂಡು ಎಂಕಲ್ನ ತುಳು ಫಿಲ್ಮ್ ಇಂಡಸ್ಟ್ರಿ ನಮ್ಮ ಭಾಷೆದ ಫಿಲ್ಮ್ ಐಕೋಸ್ಕರ ನಮ್ಮ ಮೊಬೈಲ್ ಬತ್ತಂಡಲ್ಲ ಅವೆನ್ ತೂಯರ ಬಲ್ಲಿ ನಮ್ಮ ಥಿಯೇಟರ್ ಪೋತು ಓಡು ದಾಯ್ ಪಂಡ ತುಳು ಫಿಲ್ಮ್ ಇಂಡಸ್ಟ್ರಿ ದಕ್ಲೆ ಸ್ಟ್ರಗಲ್ ಮಲ್ತಂದು ಫಿಲ್ಮ್ ಮಲ್ತೊಂದುಪ್ಪುನು ಇಂಡಸ್ಟ್ರಿ ಬೆಳೆಯೋಡು ಪನ್ಪುನ ಒಂಜಿ ಉದ್ದೇಶಗ ಮಲ್ತೊಂದುಪ್ಪುನು ಐಕೋಸ್ಕರ ನಮ್ಮ ಎದುರು ಪೋಡು ನಮ್ಮ ಫಿಲ್ಮ್ ಇಂಡಸ್ಟ್ರಿ ಮಲ್ಲ ನನಲ್ಲ ಡೆವಲಪ್ ಆವೋಡು ಪನೋಡಾಂಡ ಎಂಕಲ್ ಅವೇನು ಥಿಯೇಟರ್ ಪೋದೆ ತೂಡು ಅಕಲ್ನ ಒಂಜಿ ಆಕ್ಟರ್ಸ್ ನಕಲ್ನ ಹಾರ್ಡ್ ವರ್ಕ್ ಉಪ್ಪಾಡು ಡೈರೆಕ್ಟರ್ ನಕಲ್ನ ಒಂಜಿ ಸ್ಟೋರಿ ಆವಡ್ ಬೊಕ ಒಂಜಿ ಪ್ರೊಡ್ಯೂಸರ್ ಪಾಡ್ದಿನ ಕಾಸ್ ಆವಡ್ ಒಂಜಿ ಟೆಕ್ನಿಷಿಯನ್ಸ್ ನಕಲ್ನ ಕ್ಯಾಮರಾಮನ್ ನಕಲ್ನ ಮಾತೆನಲ್ಲ ಒಂಜಿ ಎಫರ್ಟ್ ಒಂಜಿ ಫಿಲ್ಮ್ ತೂಯರ ತಿಕ್ಕೊಂಡು ಒಂಜಿ ಫಿಲ್ಮ್ ಪಂಡ ಒಂಜಿ 2.5 hours ಉಪ್ಪುಂಡು ಬಟ್ ಐತ ಪಿರಾವು ಏತ್ ದಿನ ಒಂಜಿ ಶೆಡ್ಯೂಲ್ಸ್ ನಿದ್ದೆ ಇಜ್ಜಂದೆ ವನಸ್ ಅವು ಒಂದು ಮಾತ ಬುಡ್ದು ಕೆಲವು ವರ್ಕ್ ಮಲ್ತೊಂದುಪ್ಪು ನಕ್ಲುಪ್ಪೇರು ಅಂಚನೆ ಎಡಿಟಿಂಗ್ ಟೈಮ್ ಡಾವಡ್ ಡಬ್ಬಿಂಗ್ ಟೈಮ್ ಡಾವಡ್ ಮಾತರ್ನಲ್ಲ ಅಕ್ಲಿನ ಟೈಮ್ ಇನ್ವೆಸ್ಟ್ ಮಲ್ತೊಂದುಪ್ಪೇರು ಸೊ ಅದಕ್ಕೋಸ್ಕರ ಒಂಜಿ 100-150 rupees ಕೊರ್ದು ಒಂಜಿ ಫಿಲ್ಮ್ ತುಪ್ಪುನ ಮಸ್ತ್ ಮಲ್ಲ ಅಂದಿ ಎನ್ನುಜ ಸೊ ಪೈರಸಿ ಅನ್ನಾಗ ಮಸ್ತ್ ಬೇಜಾರಂಡ್ ನಮ್ಮ ನೆಕ್ಕು ಪೋಂತ ಪ್ರಮೋಷನ್ಸ್ಗೆ ಫಿಲ್ಮ್ಗೆ ಮಸ್ತ್ ಕಡೆ ಪನ್ನಂತ ಪೈರಸಿ ಆತಂಡು ಮೊಬೈಲ್ ತೂವೊಚ್ಚಿ ತೂಲೆ ನೆಕ್ ಥಿಯೇಟರ್ ಪೋದೆ ತೂಲೆ ಪಂದ್ ಆಂಡಲ ಒಂಜಿ ಕೆಲವು ದಿನ ಬತ್ತಂಡು ಫಿಲ್ಮ್ ಬಟ್ ಐದು ಜಾಸ್ತಿ ಎಕ್ಸ್ಪೆಕ್ಟ್ ಮಲ್ಪೇರ ಆಯ್ಜಿದೆ ಯಾಪಂಡ ಆಲ್ರೆಡಿ ಪೈರಸಿ ಆದಿತ್ತಂಡು ಸೊ ದಾದ ಮಲ್ಪೇರ ಆಪುಂಡು ಸಿನಿಮಾದ ಒಟ್ಟಿಗೆ ಸ್ಟಡೀಸ್ ಎಲ್ಲ ಮಲ್ತೊಂತಾರೆ ಸೊ ಎಂಚ ಬ್ಯಾಲೆನ್ಸ್ ಮಲ್ತಾರೆ ಸ್ಟಡೀಸ್ ಪಂಡ ನಾನು ಕೆನರಾ ಕಾಲೇಜ್ ಕಲ್ತೀನಿ ಪಂಡೆ ಎಂಕ್ ಪ್ರತಿಯೊಂದು ಲೆಕ್ಚರರ್ಸ್ಲ ಮಸ್ತ್ ಸಪೋರ್ಟಿವ್ ಇರ್ತಾರೆ ಮಸ್ತ್ ಪಂಡ ಪ್ರಿನ್ಸಿಪಲ್ ಇರ್ದು ಪತ್ತದು HOD ಬೊಕ ಪ್ರತಿಯೊಂದು ಕ್ಲಾಸ್ ಲೆಕ್ಚರರ್ಸ್ ಅವಡ್ ಮಸ್ತ್ ಸಪೋರ್ಟ್ ಮಲ್ತೊಂತೇರು ಬೊಕ ಸ್ಟಡೀಸ್ ಏನ್ ಎಡ್ಡೈತೆ ನನ್ಗೆ ಏತ್ ದಿನ ಕಾಲೇಜ್ ಪೋಯಿಜಿಂಡಲ್ಲ ಸ್ಟಡೀಸ್ ಏನ್ ಕಂಪ್ಲೀಟ್ ಎಂಚಲ ಏನ ನೋಟ್ಸ್ ಅವಡು ಬೊಕ ಮಾರ್ಕ್ಸ್ ಅವಡು ಒಯ್ಟ್ಲ ಏನ್ ಕಾಂಪ್ರಮೈಸ್ ಮಲ್ತೊಂದಿಜ್ಜಂಡ ಕಂಪ್ಲೀಟ್ ಎನ್ನ ಸ್ಟಡೀಸ್ ನಾನು ಎಡ್ಡೆ ಮೇಂಟೈನ್ ಮಲ್ತೊಂತೆ ಸೊ ಅವೇ ಒಂಜಿ ರೀಸನ್ಗೆ ಎಂಕ್ ಕಾಲೇಜ್ ಚೂರು ಸಪೋರ್ಟ್ ಕೊರಿಯರ್ ಮಲ್ಪಲೆ ಮಲ್ಲೇಜಿರ್ ಕಲ್ತಂಡ ಯಾವು ಅಂಚ ಸೊ ಮೇನ್ ಕಾಲೇಜ್ ಪೋಯ್ಬೋಕ ಕಲ್ಪೊಡು ಸ್ಟೂಡೆಂಟ್ಸ್ ಕಲ್ತಂಡ ಅಕ್ಲ ದಾದ ಮಂತಂಡಲ್ಲ ಏರ್ಲಾತ್ ಏನ್ ಮಲ್ಪುಜಿರ್ ಬೊಕ ಅಕ್ಲೆಕ್ಲ ಒಂಜಿ ಓಕೆ ನಮ್ಮನೆ ಕಾಲೇಜ್ ದಪ್ಪುಡ್ನು ಇಂಡಸ್ಟ್ರಿ ಡುಲ್ಲ ಸೊ ಅಕ್ಲ ಎಡ್ಡೆ ಸಪೋರ್ಟ್ ಮಲ್ತೇರ್ ಸೊ ಅಕ್ಲನ ಸಪೋರ್ಟ್ ಇತ್ತಿನೇರ್ದ್ಯಾ ನಾವೇನ್ ಮಲ್ಪರ ಅಂಡ್ ಇಜ್ಜಿನ ಎಂಕ್ ಗ್ಯಾರಂಟಿ ಆತಂದ ದಾಪಂಡೆ ದಬಕ್ ದಬ ಐಸ ಶೂಟಿಂಗ್ ಟೈಮ್ ಎಂಕ್ ಥರ್ಡ್ ಸೆಮ್ ಮೇ ಬಿ ಆ ಟೈಮ್ ಎಂಕ್ ಜಸ್ಟ್ 30% 40% ಅಟೆಂಡೆನ್ಸ್ ಇತ್ತಂಡೆ 75% ಇಸ್ ಮಸ್ಟ್ ಆತ ಅಟೆಂಡೆನ್ಸ್ ಪತ್ತೊಂದು ಯಾನು ಎಂಕ್ ಏನದಿಜ್ಜ ನಿಂಗೆ ಎಕ್ಸಾಮ್ ಬರೆಯರ ಕೊರ್ಪೆರ ಇಜ್ಜೆರ ಪಂದ್ ಫಿಲ್ಮ್ ಅಲ್ಪೊಂದು ಉಮ್ಮೆ ಅನ್ ಪರ್ಮಿಷನ್ ಕೆಂದಿಜ್ಜಿ ಫಿಲ್ಮ್ ಆಯ್ ಬೊಕ್ಕ ಅನ್ ಪಂಡೆ ಪೋದು ಮ್ಯಾಮ್ ಇಂಚೆ ಇಂಚ ಮಲ್ದೆ ಅದಕ್ಕೋಸ್ಕರ ಎಂಕ್ ಅಟೆಂಡೆನ್ಸ್ ಬ್ಯಾಲೆನ್ಸ್ ಮಲ್ಪೆರ ಇಜ್ಜಿ ಪಂದ್ ಮ್ಯಾಮ್ ಪಂಡೇರಿ ಮಲ್ಲೆ ಇಜ್ಜಿ ನಮ್ಮ ಎಂಚಲ ಮಲ್ಪವ ಎಡ್ಡೆ ಕಲ್ಪಲೆ ಅಚ್ಚ ಪಂದ್ ಮಾರ್ಕ್ಸ್ ಇತ್ತಂಡೆ ಸೊ ಎಂಕ್ ಅತ್ ಪ್ರಾಬ್ಲಮ್ ಪಂದ ಲೆಕ್ಚರ್ಸ್ ನಕ್ಲ ಎಡ್ಡೆ ಸಪೋರ್ಟ್ ಕೊರಿಯರ್ ಇಲ್ಲಲ್ ಪೂರ ಎಂಚ ಸಪೋರ್ಟ್ ಮಲ್ತೊಂತಿರ್ಬೇಕು ಇಲ್ಲಲ್ ಪಂಡ ಪಂಡೆ ಎಂಕ್ ಶೂಟಿಂಗ್ ಆವಡು ಡಬ್ಬಿಂಗ್ ಆವಡು ಒಂಜಿ ಒಲ್ಪ ಪೋಡ ಅಂಡಲ್ಲ ಅಮ್ಮ ಬರೋಂದಿತ್ತೆರ್ ಒಟ್ಟುಗು ಸೊ ಅಮ್ಮ ಒಂಜಿ ಮೇನ್ ಸಪೋರ್ಟ್ ಲೆಕ್ಕ ಎಂಕ್ ಒಯ್ಕ ಪೋಂಡಲ್ಲ ಮಲ್ಪು ಆಪುಂಡು ನಿನ್ನ ಅಡ್ದು ಪಂದ್ ಒಂಜಿ ಫಿಲ್ಮ್ ಇಂಡಸ್ಟ್ರಿ ಪಂಡಿ ಬೊಕ್ಕ ಜನಕಲ್ ಪಾತೆರ್ನ ಜಾಸ್ತಿ ಅಂಡ ಏನ ಪೇರೆಂಟ್ಸ್ ಒಟ್ಟುಗು ಬರ್ಪುನ ಇಡ್ದ ಅವಡ್ ಎಂಕ್ ಆ ಒಂಜಿ ಆತ್ ಬಂಗಾ ಪಂದ್ ಫೀಲ್ ಆತಿಜ್ಜಿ ಬೊಕ ಎಂಕ್ ದಿಕ್ಕದಿನ ಮೂಜಿ ಫಿಲ್ಮ್ಲ ಪ್ರೊಡ್ಯೂಸರ್ಸ್ ಆವಡು ಡೈರೆಕ್ಟರ್ಸ್ ಆವಡು ಕೋ ಆರ್ಟಿಸ್ಟ್ ನಕ್ಲ ಅವಡು ಮಸ್ತ್ ಸಪೋರ್ಟಿವ್ ಮಸ್ತ್ ಎಡ್ಡೆ ಒಂಜಿ ಫ್ಯಾಮಿಲಿ ಲೆಕ್ಕ ತಿಕ್ಕದಿತ್ತೇರು ಎಂಕ್ ಪಂಡ
ಒಂಜಿ ಒಂಥರ ಫೀಲ್ ಆಪುನವಡ್ ಒರ್ತಿಯ ಉಪ್ಪೊಡು ಬೊಕ್ಕ ಅವೇ ಒಂಜಿ ಸೀನ್ ಗೌಡ್ ಅಂಚನೆ ಎಂಕ್ ದಾಲ ಪ್ರಾಬ್ಲಮ್ ಆತಿಜಿ ಒಂಜಿ ಫ್ಯಾಮಿಲಿ ಲೆಕ್ಕ ತಿಕ್ಕದಿತ್ತಡ್ ದಬಕ್ದ ವಯಸ್ಸ ಪಂಡಿ ಬೊಕ್ಕ ಮಾತ ಸೀನಿಯರ್ ಆರ್ಟಿಸ್ಟ್ ಅಕ್ಲ್ ನೊಟ್ಟುಗೆ ಎಂಕ್ ಯಾನೊಂಜಿ ಜೋಕು ಲೆಕ್ಕನೆ ಎತ್ತಿನಾಲ್ ಬೊಕ್ಕ ನೆಕ್ಸ್ಟ್ ಫಿಲ್ಮ್ ಅಲ್ತಿನ ಅಲ್ಪಲ ಎಂಕ್ ಒಂಜಿ ಫ್ಯಾಮಿಲಿ ಸೆ ತಿಕ್ಕದಿನಿ ಪಂಡ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಫಿಲ್ಮ್ ಆಯ್ನಿರ್ದಾವರ ಸೊ ಎಂಕ್ ಅಂಚದಾಲ ಪ್ರಾಬ್ಲಮ್ ಆತಿಜಿ ಬೊಕ್ಕ ಏನ ರಿಲೇಟಿವ್ಸ್ ಅವಡೇನ ದೊಡ್ಡಮ್ಮನ ಅಕ್ಲಾವಡ್ ಮಸ್ತ್ ಸಪೋರ್ಟ್ ಮಲ್ತಿರ್ ಮಲ್ಪು ಆಪುಂಡು ನೀನ್ ಅರ್ದು ಪಂದ್ ಓಕೆ ನೆಡ್ದುಂಬು ಆಂಕರ್ ಆದಿತ್ಯರ್ ಪಂಡರು ಅಪಗನೆ ಒಂಚೂರು ಫ್ಯಾನ್ಸ್ ಇಪ್ಪರು ಸಿನಿ ಕೆರಿಯರ್ ಬತ್ತಾಯಕ ಅಫ್ಕೋರ್ಸ್ ಫ್ಯಾನ್ಸ್ ನಲ್ಲ ಜಾಸ್ತಿ ಆಯ್ಪರು ಎರಾಂಡಲ ಬತ್ತು ಪ್ರಪೋಸ್ ಮಂದಿನುಂಡ ಇಜ್ಜಿ ಅಂದ ಆಯ್ಪಂಡ ಆತ ಸೋಷಿಯಲ್ ಮೀಡಿಯಾಸ್ ಆಕ್ಟಿವ್ ಉಪ್ಪುಜಿ ಓಕೆ ಏನು ದೈಜವಲ್ಡ್ ಉಪ್ಪುನಾಗಲ್ಲ ಆತ ಆಕ್ಟಿವ್ ಬಂದಿಜ್ಜ ನಿಂಕ್ ಪಂಡ ಫ್ಯಾನ್ಸ್ ಅವಡ್ ಇಂಕ್ ಅವ್ ಕ್ರೇಜ್ ಇಜ್ಜಂಡ್ ಎಂಕ್ ಫೇಮಸ್ ಅವಡು ಫ್ಯಾನ್ಸ್ ಬೋರ್ಡು ಫಾಲೋವರ್ಸ್ ಬೋರ್ಡು ಅಂಚಿನ ಕ್ರೇಜ್ ಎಂಕ್ ದುಂಬುಡ್ಲ ಇಜ್ಜಿ ಸೊ ಏನ್ ಜಾಸ್ತಿ ಆಕ್ಟಿವ್ ಪಂದು ಪುಜಿ ಯಾನ್ ಫಿಲ್ಮ್ ಮಲ್ತೆ ಇಲ್ಲ ಬತ್ತೆ ಎನ್ನ ಇಲ್ಲ ಎನ್ನ ಸ್ಟಡೀಸ್ ಮುಗಿಂಡು ಆತೆ ಐಡ್ದು ಜಾಸ್ತಿ ಯಾನ್ ಜಾಲಿ ಲೈಫ್ ಅಂಚಿನ ಫಾಂಡ್ ಆಫ್ ಪೊನ್ನತ್ ಸೊ ಎಂಕ್ ಆತ್ ಇಂಚಿನ ಫ್ಯಾನ್ ಫಾಲೋವರ್ಸ್ ಅಂಚಿನ ಏನ ಕ್ರೇಜ್ ದೀತಿನಾಲತ್ತೆ ಸೊ ಎಂಕ್ ಆತ್ತದಲ್ಲ ಪ್ರಾಬ್ಲಮ್ಸ್ ಬಂದಾತಿಜಿ ಸೋಷಿಯಲ್ ಮೀಡಿಯಾ ಇಪ್ಪರೆ ಬಲ್ಲಿ ಪಂದದಲ್ಲ ರೀಸನ್ ಉಂಡ ಇಜ್ಜಿ ರೀಸನ್ ಇಜ್ಜಿ ಬಟ್ ಎಂಕ ವಾತ್ ಕ್ರೇಜ್ ಇಜ್ಜಿ ಪಂಡ ಸೋಷಿಯಲ್ ಮೀಡಿಯಾ ಉಪ್ಪೋಡ ಕ್ರೇಜ್ ಉಪ್ಪೋಡು 24 hours ಐಟೆ ಇಂಚಿನ ಪನ್ಪುನು ಫೋಟೋಸ್ ಅಪ್ಲೋಡ್ ಮಲ್ತೊಂದು ಉಪ್ಪೋಡು ಯಾನ್ ಎಂಕ್ ತಂಗಿ ಉಲ್ಲಾಲು ಮೆಗ್ದಿ ಪಂಡ ಓನತ್ ಎನ್ನ ಚಿಕ್ಕಪ್ಪನ ಜೋಕುಲು ಮೆಗ್ಗೆಲ್ಲ ಮೆಗ್ದಿಲ್ಲ ಅಕ್ಕಲ್ 24 hours ಎಂಕ ಫೋರ್ಸ್ ಮಂತೊಂದು ಉಪ್ಪೇರಿ ಮಾತೆಲ್ಲ ಏತು ಫೋಟೋಸ್ ಪಾಡುವೆರಿ ಪಾಡು ಜ ಪಾಡು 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 ಪಂದ್ ಸೊ ಅಕಲ್ನ ಫೋರ್ಸ್ಗೋಸ್ಕರ ಪಾಡೊಂದು ಉಪ್ಪೆ ಫೋಟೋಸ್ ಇಜ್ಜಿಡೆ ಎಂಕ್ ಒರ ಇನ್ಸ್ಟಾಗ್ರಾಮ್ ಆಡು ಫೇಸ್ಬುಕ್ ಆಡು ದೀಂಡ ಅಲ್ಪನೆ ಬಾಕಿ ಬೊಕ್ಕ ಮೆಗ್ದಿ ಪನ್ಪುನು ಒಂಜಿ ಫೋಟೋಸ್ಲ ಪಾಡ್ದಿಜ ಪಾಡತ್ತ ಪನ್ ಬೊಕ್ಕ ಆಲೆ ಒಂದೊಂದ್ಸರಿ ಎಡಿಟ್ ಮಂತ್ ಕೊರ್ಪ ಅಲವೇನೆ ಪಾಡ್ದು ಬಿಟ್ಪೆ ನನ್ಸ್ ಇಂಕ ಆತ್ ಇಂಟ್ರೆಸ್ಟ್ ಬಂದಿಜ್ಜ ನಾನು ಜಾಸ್ತಿ ಪಂಡ ಡ್ಯಾನ್ಸ್ ಕ್ಲಾಸ್ ಟೈಮ್ ಸ್ಪೆಂಡ್ ಮಲ್ತೊಂದಿತ್ತೀನಿ ಸೊ ಇಂಕ ಡ್ಯಾನ್ಸ್ ಕ್ಲಾಸ್ ಪೋ ಡ್ಯಾನ್ಸ್ ಮಲ್ಪು ಡ್ಯಾನ್ಸ್ ಕ್ಲಾಸ್ ಫ್ರೆಂಡ್ಸ್ ನಕಲ್ ಒಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಲ್ಪು ಏತ್ಲ ಮಲ್ಪೆ ಓಕೆ ಇತ್ತ ಒಂಜಿ ಸಿನಿಮಾ ಆಡೊಂದಕ್ಕೆ ಎಂದು ಬತ್ತ ಅದು ಸಿನಿಮಾದ ಒಟ್ಟಿಗೆ ಬೇತದಾದ ಸ್ಟಡೀಸ್ ಓ ಕೋರ್ಸ್ ಮಲ್ತೊಂದುಲ್ಲ ರೀತಿ ಸತ್ಯ ಬಿಕಾಮ್ ಆಯ್ಬೊಕ್ಕ ಯಾನ್ 1 year ಜಾಬ್ ಮಲ್ತೆ ಪಂಡ ಇಂಕ್ ಲೇಟರ್ ಯಾನ್ ರಿಗ್ರೆಟ್ ಮಲ್ಪೆರಬಲ್ಲಿ ಇಂಕ್ ಫಿಲ್ಮ್ ಇಂಡಸ್ಟ್ರಿಡೆ ಪೋದು ಒಂಜಿ ಅಟ್ ಸಮ್ ಪಾಯಿಂಟ್ ಆಫ್ ಟೈಮ್ ಎಂಕ್ ಫೀಲ್ ಆಯಿರಬಲ್ಲಿ ಎಂಕ್ ಫಿಲ್ಮ್ ಇಂಡಸ್ಟ್ರಿ ಬೋಡ್ಸಿತ್ತುಂಡು ಯಾನ್ ಜಾಬ್ ಲೈಫ್ಗೆ ಪೋಂಡ ಎಡ್ಡೆ ಇತ್ತದುವೆ ಎನ್ನ ಲೈಫ್ ಎಡ್ಡೆ ಇತ್ತದುಂಡು ಅಂಚ ಎನ್ನರ ಬಲ್ಲಿ ಪನ್ಪುನೆಗೋಸ್ಕರ 1 year ಯಾನ್ ಜಾಬ್ ಮಲ್ತೆ ಪಂಡ ಎಂಕ್ ರಡ್ಡ್ ಲೈಫ್ ಲ ಒಂಜಿ ಲಿವ್ ಮಂತ್ ತೂ ಓಡಿತ್ತುಂಡು ಓ ಬೆಟರ್ ಎಂಕೋಸ್ಕರ ಓ ಬೆಟರ್ ಪಂದ್ ಯಾನ್ ಚೂಸ್ ಮಲ್ಪೋಲಿ ಪಂದ್ ಬೊಕ್ಕ ಎಂಕ್ ಪಂಡ್ರ ಬಲ್ಲಿ ಜನ್ ರಡ್ಡ್ಲ ಮಲ್ದ ಎಂಕ್ ಐಟೆ ಒಂದು ಇಂಟ್ರೆಸ್ಟ್ ಬರ್ತಂಡ ಐಕ್ ಒಂದನ್ ಪಿಕ್ ಮಲ್ತೆ ಪಂದ್ ಯಾನೆ ಎಂಕ್ ಎನ್ನೋಡು ಪಂಡ ರಿಗ್ರೆಟ್ ಮಲ್ಪೆರ ಬಲ್ಲಿ ಪನ್ಪುನೆಗೆ ಯಾನ್ ಜಾಬ್ ಜಾಯ್ನ್ ಆಯೆ ಕ್ವೈಟ್ ಅವಲ ಎಂಕ್ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಎಡ್ಡೆ ಸಪೋರ್ಟಿವ್ ಆಫೀಸ್ಲ ಅಲ್ಪಲ ಎಡ್ಡೆ ಫ್ರೆಂಡ್ಸ್ ಇತ್ತೇರೆ ಎನ್ನ ಸರ್ ಅವಡ್ ಮಸ್ತ್ ಎಡ್ಡೆ ಸಿ ಎ ಹರಿರಾಮ್ ಶೆಣೆ ಆಫೀಸ್ ಇರ್ತೀನಿ ಸೊ ಸಿ ಎ ಹರಿರಾಮ್ ಶೆಣೆ ಬೊಕ್ಕ ಸಿ ಎ ರಾಜರಾಮ್ ಶೆಣೆ ಎನ್ನ ಸರ್ ಆದಿತ್ತೇರು ಅಲ್ಪ ಬಾಸ್ ಆದಿತ್ತೇರು ಸೊ ಆರ್ಲ ಮಸ್ತ್ ಕಲ್ಪದಿತ್ತೇರು ಮಸ್ತ್ ಆಕ್ಚುಲಿ ಎಂಕ್ ಕಾಲೇಜ್ ಡುಪ್ಪುನಾಗ ಕಾಲೇಜ್ ಇರ್ದು ಜಾಸ್ತಿ ಎಂಟರ್ಟೈನ್ಮೆಂಟ್ ಫೀಲ್ಡ್ ಐತಿನಲ್ಲಿ ಡ್ಯಾನ್ಸ್ ಆಂಕರಿಂಗ್ ಆಕ್ಟಿಂಗ್ ಜಾಬ್ ಹೋಯ್ಬೊಕ್ಕ ಎಂಕ್ ಮಾತ್ರ ಡ್ರಾಪ್ ಮಲ್ತದ ಕಂಪ್ಲೀಟ್ ಸ್ಟಾಪ್ ಮಲ್ತದ ಜಾಬ್ ಮಾರ್ನಿಂಗ್ ಟು ಈವ್ನಿಂಗ್ ಜಾಬ್ ಇಲ್ಲ ಬಲ ಮನಸ್ ಮಲ್ ಜಿಮ್ ಒಂದುವೇ ಕಂಟಿನ್ಯೂ ಆಂಡ್ ಓಕೆ ಸ್ಟಾರ್ಟಿಂಗ್ 1 week ಚೂರ್ ಎಂಕ್ ಬಂಗ ಒಂದಿತ್ತು ಡ್ಯಾನ್ಸ್ ಬುಡೋಡು ಮಾತ ಬುಡೋಡು ಒಂಜೇ ಲೈಫ್ ಒಂಜೇ ಸ್ಟೇಬಲ್ ಲೈಫ್ ಪಂದ್ ಬೊಕ ಎಂಕ್ ಅಭ್ಯಾಸ ಅಂಡ್ ಎಡ್ಡೆ ಅವಲ ಒಂಜಿ ಫೀಲಿಂಗ್ಸ್ ಎಡ್ಡೆ ಇತ್ತಂಡ ಒಂಜಿ ಲೈಫ್ ಎಡ್ಡೆ ಇತ್ತಂಡು ಸೊ ಆ ಕರಿಯರ್ಲ ಈ ಕೆರಿಯರ್ಲ ಕಂಪೇರ್ ಮಲ್ತಂಡ ಎಂಕ್ ರಡ್ಲ ಎಡ್ಡೆನೆ ಬಟ್ ಎಂಕ್ ದಾದ ಪಂಡಲ ಎಂಕ ಕಲ್ತಿನೇಟೆ ಪೋಡು ಪಂದ್ ನಾನಲ್ಲ ಇಂಟ್ರೆಸ್ಟ್ ಒಂದು ಫಿಲ್ಮ್ ಏತಿತ್ತಂಡಲ ಎಂಕ ಸೈಡೆ ಅವು ಯಾನ್ ಆತ್ ಮೇನ್ ಅದ್ ಎಂಕ್ ದೆಪ್ಪೆರ ಆತ್ ಇಂಟ್ರೆಸ್ಟ್ ಇಜ್ನೆಟ್ ಸೊ ಇತಮ್ M.Com ಮಲ್ತೊಂದುಲ್ಲೆ ಈವ್ನಿಂಗ್ ಕಾಲೇಜ್ ಬೆಸೆಂಟ್ ಪಂಡ ರಿಜಿಸ್ಟರ್ ಮಲ್ಪೊಡಿತ್ತೆ B.Com ಆಯ್ಬೊಕ್ಕ 1 year ಜಾಬ್ ಮಲ್ತೆ ಬೊಕ್ಕ ಶೂಟಿಂಗ್ ಆಂಡೆನ್ನ ಶೂಟಿಂಗ್ ಮುಗಿನಾತೆ ಲಾಸ್ಟ್ ಮಂತ್ ಮುಗಿನಾತೆನ ಶೂಟಿಂಗ್ ಸೊ 1 year ಜಾಲಿ ಮಲ್ತೆ ತಿರ್ಗೆ ಸೊ ನನ್ನ ಕೂಡ ಕಲ್ಪೋಡು ಅನ್ಸ ಇಂಟ್ರೆಸ್ಟ್ ಶೀತಲೀಡ ನಲ್ಲಾದ ಪಾತ್ರರಂಡು ಇನ್ನ ಕೆರಿಯರ್ ದ ಬಗ್ಗೆ ಅಂಚಿನ ಲೈಫ್ ದ ಬಗ್ಗೆ ನಲ್ಲಾದ ಪಾತ್ರ ಗಂಡ ಇಂಕಲ ಇನಿತ್ತ ಒಂಜಿ ಎಪಿಸೋಡ್ ಮುಗಿಪು ನಂಚಿನ ಒಂಜಿ ಟೈಮ್ ಬೈತುಂಡು ಎಲ್ಲದ ಎಪಿಸೋಡ್ ನಲ್ಲಾದ ಪಾತ್ರಕ ಓಕೆ ಎಸ್ ನಮ್ಮ ತುಳು ಚಿತ್ರರಂಗಡು ದುಂಬು ಪದ್ಧತಿ ಒಂದಿಪ್ಪು ನಂಚಿನ ಶೀತಲ್ ನಾಯಕ ಆಡ ನಲ್ಲಾತ ಪಾತ್ರರಂಡು ಇತ್ತನೆ ಸಾಧಾರಣ ಒಂಜಿ ರಡ್ಡು ಫಿಲ್ಮ್ ಆಕ್ಟ್ ಮಲ್ತೊಂದುಲ್ಲರಿಗೆ ನಲ್ಲಾತಾರ್ನ ಲೈಫ್ ಸ್ಟೋರಿ ಅಂಚಿನ ಸಿನಿ ಕೆರಿಯರ್ ದ ಬಗ್ಗೆ ಪಾತ್ರರ್ಗ ಅಂಡ ಇನಿತ್ತ ಒಂಜಿ ಸಿನಿ ಕುಡ್ಲ ಕಾರ್ಯಕ್ರಮ ಮುಗಿಪು ನಂಚಿನ ಸಮಯ ಬೈದನು ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆಗೆ ತೂ ಒಂದಿಪ್ಪುಲೆ ನಮ್ಮ ಕುಡ್ಲ ನ್ಯೂಸ್ 24/7 ಇಂದು ವಿಶ್ವಾಸದ ಪ್ರತಿಬಿಂಬ.